Hi. Hello everyone. Good evening to all. So guys, ಎಂಟ್ಲೈತೆ ಆ್ಯಕ್ಚುಲಿ ಏನಿತ್ತೆ ರೆಡಿ ಆದುಲ್ಲೇನೆ ದೂರ ಪಂಡ ಗುಂಪೆ ಟುಡೇ ರೈಸ್ ಎಂಟ್ಲ ನಾವು ಓನ್ ಟ್ರಿಪ್ ಪ್ಲೇಸ್ ನಾವು ಗುಂಪೆ ಟುಡೇ ರೈಸ್ ಎಂಟ್ಲೈತೆ ಮಾತೆರ್ಲ ಓಪನ್ ಆಡಿದ್ರು ಒಂಜಿ ಎಡ್ಡೆ ಕ್ಲೌಡಿ ಈವ್ನಿಂಗ್ ಇತ್ತ ಉಂಡು. ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳೇನು ಅದಾಯ್ತು ಪಂಡ ಎಂಟ್ಲ ಆಲ್ರೆಡಿ ಅಲ್ಪ ಸ್ಟೇ ಆತ ಬಟ್ ಸೆಕೆಂಡ್ ಟೈಮ್ ಒಂದು ಸ್ಟೇ ಆಗುಲೇನೆ ಏರ್ಲ ಎಡ್ಜರ್ ರೈಸ್ ನೈಟ್ ಎಂಟ್ಲ ಮೂಜೆ ಜನ ಮೇ ಬಿ ನನ್ನ ಕಸಿನ್ ಬರ್ಬೇಕು ಗೊತ್ತುಜಿ ಅಡಕ್ಕೆ ಏಂದ ನನ್ನ ಬರ್ಪಣದಾದಂದು. ಸೊ ಓಡಿಗೆ ಪಂಡ ಎಂಟ್ಲ 3 ಜನ ಐನಡ್ದಾರ ಬಟ್ ಬೇತೆರೆಲ್ಲ ಇತ್ತು ನನ್ನ ಚೂರೆಲ್ಲ ಧೈರ್ಯ ಇತ್ತು ಹಂಚ ತೋಡು ರೈಸ್ ಎಂಚಾಪುಂಡು ನಾನು ಅಲ್ಪ ಫುಡ್ ಮಾತ್ರ ಪ್ರಿಪೇರ್ ಮಾಡ್ಬೇರುಂಡು ಕಾಂಡೆನೆ ಕೊಡೆನೆ ಪ್ಲ್ಯಾನ್ ಆತದ ನೈಟ್ ಇಂಚ ಅಂದು. ಸೊ ಬರೋದು ರೈಸ್ ಹಂಚ ಆಚೆ ನನ್ನ ಬ್ರದರ್ಸ್ ನೋಡ್ಲ ಇಲ್ಲಡೆ ಬೋದು ಅಲ್ಪರ್ದು ಎಂಟ್ಲ 3 ಜನ ಒಟ್ಟಿಗೆ ಪೋಪನೆ ರೈಸ್ ತೋಡು ರೈಸ್. ಓಕೆ ರೈಸ್ ಬೈ ಬಾಯ್ ಬುಟ್ಟ ಕೂಡ ಹಲೋ ರೈಸ್ ಯಾನ್ ಮಸ್ತ್ ಹ್ಯಾಪಿ ಆದಲ್ಲ ರೈಸ್ ಅಪ್ಪ ಎಂಟ್ಲ ಇನಿ ಗುಂಪೆ ಟುಡೇ ಪೋಪನೆ ರೈಸ್. ಸೊ ಮಸ್ತ್ ಬರೋದುಂಡು ಎನ್ನ ಬ್ರದರ್ಸ್ ನಟ್ಲು ಉಳ್ಳೇರು ಅಲ್ಪ ಏನಕ್ಕೆ ವೈಟ್ ಮಂದ್ ರೈಸ್ ಚೇವರ್ಡ್. ಸೊ ಅಟ್ಲು ಆಲ್ರೆಡಿ ಪೋತಿರ್ಪಾಡೆ ಮುರಣಿ ಅಟ್ಲೆ ಎಂಜಾಯ್ ಮಂತ್ ಬರ್ತನೆ ರೈಸ್. ಸೊ ಎಂಟ್ಲ ಎಂಜಾಯ್ ಮನ್ಕೊಡು ಎನ್ನ ಬೈಕ್ ಮೂಲಂತದ ತುಳೆ ರೈಸ್ ರೈಸ್ ಬೈಕ್ ತುಳೆ ಬರ್ಸಲ್ ಚಂಡಿ ಅವನುಂಡು ಎಂಟು ದಾದನ ಆ ಬೈಟ್ ಚಂಡಿ ಅಂಡ ಎಲ್ಲ ಚಂಡಿ ಅಂಚನೆ ದಯಪಂಡ ಎಂಟು ಮಸ್ತ್ ಇಷ್ಟ ಆಯ್ನ ಬೈಟ್. ಹಲೋ ರೈಸ್ ಅನಿತೆ ಪಿದಾಡಿ ಮುಳ್ಪಡ್ದಿಲ್ಲ ಅಲ್ದು. ಸೊ ಮಸ್ತ್ ಬರೋದುಂಡು ತೂಕ ರೈಸ್ ಗಾಡಿ ಮುಳಂತಾರೆ ತುಳೆ ರೈನ್ ಕೋಟ್ ಪಾಡ್ದು ಮತ್ತೆ ಸೆಟ್ ಆತನು ತುಳೆ ಚಂಡಿ ಉಂಡು ರೈಸ್ ಹೆಲ್ಮೆಟ್ ಐನು ನಲ್ಪಂಡ್ರೆ ಅಲ್ಪಡ್ದು ಪೋಪಣ ಉಂಟಲ್ಲ ಚೇವರ್ ಪಂಡ್ ನಮ್ಮ ಪ್ಲೇಸ್ ಉಂಟು ಅಲ್ಪಡ್ದು ಪೋಪಣ ಎಲ್ಲ ಕಾಂಡರ್ವೆ ಮಂದಿರ ಮಾತುಂಡು ಅಲ್ಪ ಎಂಟ್ಲ ತೆತ್ಕುವ. ಓಕೆ ರೈಸ್ ಟಾಟಾ ಬೈ ಬಾಯ್ ಯಾರು ನನ್ನ ಚಾವರ್ ಎತ್ತದು ನೀಲ ಮೀಟ್ ಆಪಿ ರೈಸ್. ಓಕೆ ಮುಲ್ಪಡೆ ಅಂತ ಪಿದಾಡಿಯ ಮಸ್ತ್ ಬರ್ಸೋ ಉಂಡು ರೈನ್ ಕೋಟ್ ಬಾರ್ದೆ. ಓಕೆ ರೈಸ್ ಬೈ ಬಾಯ್ ಅಜ್ಜು ಟಾಟಾ ಅಜ್ಜು ಕಾಂಡ ಬರ್ಪಜ್ಜು. ಓ ರೈಸ್ ಏನಿತ್ತೆ ರೀಚೈನ ಹತ್ರ ಐತೆ ಚೇವರ್ಡುಲೆ ರೈಸ್ ಚೇವರ್ ಏನೋ ಚಿಕ್ಕಮ್ಮನಕ್ಲ ಇಲ್ಲಡೆ ಬರುತ್ತೆ. ಸೊ ತೂಕ ಸ್ವಲ್ಪ ಏರ್ಲ ಎಜ್ಜರ ಅಂತ ತೋದು ಕೇಟು ಪಾಡ್ದುಂಡು ತೂಕ ಉಳ್ಳೇರ ಅಂದೆ ಅಪ್ಪೋ ಯಾ ರೈಸ್ ಐ ಆಮ್ ರೀಚ್ಡ್ ಅಟ್ ಅವರ್ ಹೋಮ್ ರೈಸ್ ತಲೆ ರೈಸ್ ಉಂಗಳ ಅಪ್ಪಲೆ ನಿದ್ರದಿತ್ತು ನಂದತಾ ತೂಪಣತಲೆ ರೈಸ್ ಇತ್ತಲ್ಲ ಹತ್ತದ ಬರ್ತೇನೆ ಏದಂటే ಐನುಂಡೆ పోయింది ಬನ್ನಾರ್ಲೆ ಕೋರಿ ಕುಡ್ಲಂತ ಕೋರಿ ಪೂಂಡ್ ಏತ್ ಮಲ್ಲ ತಿಂಡಿ ಮಲ್ಲ ಕುಡ್ಲದ ಕೋರಿಯಾ ಎಂಗ್ಲನ ಊರ್ದ ಕೋರಿಯಾ ಕುಡ್ಲ ನಮ್ಮೊಟ್ಟಿಗೆ ದೆತ್ತಿನ ಕರೆಕ್ಟ್ ನಮ್ಮನಿ ಪೋ ದೆತ್ತನ ಬಾ ರೈಸ್ ನಮ್ಮ ಊರದ್ದು ಕೋರಿ ದೆತ್ತನ ತುಲೆ ರೈಸ್ ಎಂಚಾತ ನೋಡು ಊಟು ಆಮೋಲೆ ಮುಳ್ಳೇರಾ ಹಾಯ್ ಗೈಸ್ ಎಂದೇನ ಚಿಕ್ಕಮ್ಮ ಎಂಟ್ಲ ವ್ಲಾಗ್ ಹಾಯ್ ಬಲ್ಲ ಹಾಯ್ ಯಾನಿಡೆ ಬರಂದ ಮಸ್ತ್ ಸಮಯ ಉಂಡು ಬರಂದ 1 ವರ್ಷ ಆಟ ಅರಿಯು ಆನಿ ಶಾಲೆ ಪೋಂದು ಪುನರ ಬರೋಂದಿತ್ತನೆ ಅವು ಇತ್ತಲ ರೋಡ್ ದಾದೆ ಅಂಚೆ ಉಂಡು ದುಂಬುಲ ರೋಡ್ ಇಂಚೆ ಉಂಡು ಅಂಚೆ ಉಂಡು ಇತ್ತಲ್ಲ ಪೇರಳು ತೀರ ಬರ್ತೇನೆ ರೈಸ್ ಪೇರಳು ರೈಸ್ ನಾನೊಂಜಿ ಬ್ರದರ್ ಉಳ್ಳಿ ತೂಕ ಬೇನೆ ಆಯ್ತು ಪಾಪ ಬೇಲೆ ಹೋದ್ ಬರ್ತೇನೆ ನಾನು ಮುರಳಿ ರೈಸ್ ಚಾದಾತ್ ನೀವು ಶುಗರ್ ಕೂಡ ಕೂಡ ಮೇನ್ ಬ್ರದರ್ ರೈಸ್ ನಮ್ಮ ಲಾಟ್ ಫ್ಯಾಮಿಲಿಯರ್ ಆದಿತ್ತೆ ಲಲ್ಲ ಟ್ರಾವೆಲ್ ಲಾಟ್ ಮೈನ್ ಜನ ನಮ್ಮ ಶಾರ್ಟ್ ರೇರ್ ಮತ್ತೆ ರೆಡಿ ಮಂತಂದ್ರೆ ಇರುತ್ತಲೆ ಐನಾರಿಟ್ಟು ಪಾಪ ಅಂತ ಅಂದಿತ್ತ. ಸೊ ಇತ್ತಾಯ್ತು ಆಜಿ ಗಂಟೆ ಅವ್ನು ಬರ್ತಾನ ಗೈಸ್ ನಮ್ಮ ಗುಂಪೆ ಟುಡೇ ಎಂಟ್ಲ ಮಾತ್ರ ಕ್ಯಾಂಪಿಂಗ್ ಮಾಡ್ಕೊಣ ಒಂದು ಸೆಕೆಂಡ್ ಟೈಮ್ ಎಂಟ್ಲ ಕ್ಯಾಂಪಿಂಗ್ ಅಲ್ಪ. ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ನಮ್ಮ ಪೋದೇಟ ಅಲ್ಪ ದಾದಾಪುಂಡು ನನ್ನ ಏರ್ಲೈಜರ್ ಆ ಒಂಜಿ ಗುಂಪೆ ಟುಡೇ ರಾತ್ರಿ ಎಂಟ್ಲ 3 ಜನ. ಸೊ ದಾದ ಮಾತ ಆಪುಂಡು ತೋಡು ರೈಸ್ ಎಂಚ ಮಾತ ನಮ್ಮ ಟೈಮ್ ನಮ್ಮ ಮೊಮೆಂಟ್ ಎಂಚ ಮಾತ ಎಂಟ್ಲ ಕ್ಲೋಸ್ ಮಾಡ್ಪಾ ಬಂದು ಕೂತುಜಿ ತೂಕ. ಓಕೆ ರೈಸ್ ಅಪ್ಪು ಮೀರ ಪೋತೆ ಬರಡತ್ರೆ ಅಶೋಕ್ ರೆಡಿ ಅವನುರ್ಲಿ ಅಂಚ ಎಂಟ್ಲ ಪೈಳಿಕೆ ಪೋದಿತ್ತ ಚೂರು ವರ್ಕ್ ಬಿಸ್ನೆಸ್ ಇತ್ತು ಚೂರು ಅಂಚ ಪಾತಿರ ಮತ್ತೆ ಪೋದಿತ್ತಾರೆ.
ಅಂಚು ರೈಸ್ ಇತ್ತೆ ಮೂಲು ಉಳ್ಳೇನು ಚಿಕ್ಕಪ್ಪ ಬತ್ತಿದ್ರು ಚಿಕ್ಕಪ್ಪ ಬೆಲೆ ಕೊಡ್ತಿರು ಅಮ್ಮ ಕಾಲ್ ಮಂತಿರ್ತಾರೆ ಅಮ್ಮ ಪಣದಲ್ಲೇ ಪೋಡ್ಚಿ ಮೂಳೆ ಉಂತುಲ ಎಲ್ಲ ಕಾಂಡೆ ಬಲ್ಲ ಅಂದು ಇಲ್ಲಡೆ ಸೊ ಅಟ್ಲೆ ಮಸ್ತ್ ಪೋಡಿಗೆ ಒಂದು ಅಟ್ಲೆ ಇಲ್ಲದಟ್ಲೆ ಆ್ಯಕ್ಚುಲಿ ಅಂಡ್ ಟ್ಯಾನ್ ಪಣದಿಲ್ಲ ಅಮ್ಮರು ಪಪ್ಪರು ಯಾರು ಪಂಡ ಇಂಚಿನ ಪ್ಲೇಸ್ ಬಿಡೋದಿಲ್ಲ ಪಂದು ಅಟ್ಲೆ ಗೊತ್ತುಂಡು ಒಂಜಿ ಮೊಮೆಂಟ್ಲ ನಾವು ಬಿಡಿರೋ ಬಲ್ಲಿ ಆ ಮೊಮೆಂಟ್ಲ ನಮ್ಮ ಹ್ಯಾಪಿ ಅದು ಕೊಡು ನಮ್ಮ ಈ ಓಲ್ಡ್ ಮತ್ತು ತೋನ ಪ್ಲೇಸ್ ತೂದು ಬಟ್ ಇನ್ನೇನು ಮತ್ತು ಅಚೀವ್ಮೆಂಟ್ ಕೊಡು ಪ್ರಪಂಚನ ಎಕ್ಸ್ಪ್ಲೋರ್ ಮಾಡ್ಕೊಡು ಪಂದರ್ಲಿ ಗೊತ್ತುಂಡು ಸೊ ಅಂಚು ಬಿಡೋದಿಲ್ಲ ರೈಸ್ ಅಂಚು ಅಟ್ಲೆ ಮತ್ತೆ ಡ್ಯಾನ್ಸ್ ಮಾಡೋದಿಲ್ಲ ಎಕ್ಸಾಕ್ಟ್ಲಿ ಸೊ ಅಪ್ಪು ಬತ್ತೆ ಮೀದು ಬತ್ತೆ ಯಾನು ತುಂಬ ಚಿಕ್ಕ ಮಕ್ಕಳ ಇಲ್ಲ ಬರೋದಿತ್ತೆ ಶಾಲೆ ಮತ್ತು ಪೋನ್ ನೀಡೆ ಬರೋದಿತ್ತೆ ಎಂಟು ಒಂಜಿ ಇಡೆ 1 year ಆಫ್ಟರ್ ನೀಡೆ ಬರೋದಿಲ್ಲ ಮಸ್ತ್ ದಿನ ಬರಂದೆ ಸೊ ಮಸ್ತ್ ಚೇಂಜಸ್ ಆಗ್ತದೆ ಮುಲ್ಪ ಅಕ್ವೇರಿಯಂ ಇತ್ತು ರೈಸ್ ಮೂಳು ಅಕ್ವೇರಿಯಂ ಇತ್ತು ಮಸ್ತ್ ಇತ್ತು ಅದೊಂದು ತೂಕ ಒಂದೊಂದು ಮೂಳು ರೈಸ್ ಕೋರಿದ ಗೂಡು ಹಾಕ್ತದೆ ಒಂದು ಕೋರಿದ ಗೂಡು ರೈಸ್ ಕೋರಿದು ಅಕ್ವೇರಿಯಂ ಇತ್ತು ತಿಜ್ಜವು ಅಕ್ವೇರಿಯಂ ಮೀನು ಮಾತ್ರ ಮೊಲ್ಲ ಮೀನು ಇತ್ತು ರೈಸ್ ಮೂಳು ತೋನರ ಮೊಲ್ಲ ಮೀನು ಇತ್ತು ನಾವು ಅಪ್ಪೋ ఏ రైస్ అక్వేరియం నోట్ రైస్ లాంగ్వేజ్ చేంజ్ అక్వేరియం మూలు ఉండి తులి మీన్ ఉండా ఉండు అంది మీన్ ఉండు కిని మీన్ ఉండు మూలు నెట్ రాత్రి అతను తోజుంది ఇచ్చి లైఫ్ ఉండదా లైఫ్ ఉండి రైస్ మీన్ లైఫ్ ఉండిగే ఓ పిలోపి ఉందా ಓ ಸೂಪರ್ ರೈಸ್ ಎಂಟ್ಲ ಕೂಡೂರು ಬತ್ತನೆ ಕೂರಿದ ಕೂಡು ಯಾವ ಎಂಚಿನ ಇಲ್ಲಡೆ ಎಷ್ಟು ಉಳ್ಳಂದನಂತ ಕಥನ ಮೀಟಿಂಗ್ ಬಂದದನ್ನು ಕೋರಿಗಳು ಎಲ್ಲ ನಮ್ಮ ದೂರ ಹೋಗೋಣ ಎಲ್ಲ ನಮ್ಮ ಏರ್ನ ಬಿತ್ತಿಲ್ ಹೋಗ್ನ ಅಪ್ಪೆನಾ ರೈಸ್ ಒಂದು ಅಪ್ಪೆ ತುಳೆ ಮುಳ್ಕೊಳ್ಳೋದು ನಾ ಐನ ಜೋಟ್ಲು ಮುಳ್ ತುಳೆ ದಾದ ಪ್ರೈವೇಟ್ ಆಯ್ತು ಅಪ್ಪೆಗೆ ಕುಡ್ಲದ ಕೋರಿ ರೈಸ್ ಕುಡ್ಲದ ಟೋರಿ ರೈಸ್ ಮೂಳೆ ಎಂಟ್ಲೆ ನಾನು ಕುಡ್ಲದ ಟೋರಿ ಎಕಡೆ ತೋಜದೆ ಕುಡ್ಲದ ಟೋರಿ ಮೀಟು ತೋಜದ ಎಕಡೆ ತೋಜದ ಅಲ್ಪ ತೋತ್ ಬಲ್ತಿನತ ಕುಡ್ಲದ ಟೋರಿನ ಮೇಟು ತೋತಿರು ಅಮ್ಮ ಬರೀ ಅಲ್ಪ ಮತ್ತಿನೊಂದು ಎಲ್ಲ ಕಾಂಡೆ ತೋಳಿ ರೈಸ್ ಮೂಳೆ ಫುಲ್ ಮಂಜು ಅದಪ್ಪುಂಡು ಎಲ್ಲ ಕಾಂಡೆ ಲಟ್ಟದ ವ್ಯೂ ಎಂಟ್ಲೆ ನವ್ವೆ ಮುಚ್ಚು ಉಂಡತ್ತ ಮುಚ್ಚಿ ಹತ್ತಿಯ ಕೈಲಿ ಉಂಟು ಮುಚ್ಚಿದಿಲ್ಲ ಮುಚ್ಚಿದಿಂದ ಬೇಯ್ಪುಂಡು ಏರು ಮಾರ ಅರ್ಕಸತ್ತು ಮುಚ್ಚಿದಿಲ್ಲ ಈ ಎಂಚಿನ ಕಜ್ಪನ್ ಪುರಾಣ ಮುಚ್ಚಿದಿಯರೆ ಅವು ಬೆಯ್ಯ ಹೊರ್ಚ ಬಾಯ್ಲ ಹೊರ್ಚ